ದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆ ದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ ನಮ್ಮ ಟಿವಿದ ಮಾತ ಪ್ರೇಕ್ಷಕರಿಗೆ ನಿಕಲ ಮೋಕ್ಯದ ಜಾದೂಗಾರೆ ಕುದ್ರೋಳಿ ಗಣೇಶ್ ಮಲ್ಪನಂಚಿನ ಮೋಕ್ಯದ ನಮಸ್ಕಾರ. ಬಂದುಲೆ ನಮ್ಮ ನಾಡು ತುಳುನಾಡು ಇಡೀ ವಿಶ್ವ ತಿರುಗಿದು ತೂಪಿನಂಚಿನ ಸಾಧನೆ ಮಲ್ಪನಂಚಿನ ಸಾಧಕರನ ಬೀಡು ಒಂದು. ನಮ್ಮ ನಾಡದ ಕಲೆ ಸಂಸ್ಕೃತಿ ಆಚರಣೆ ವಿಷಯದೆತ್ತಂಡಲ್ಲ ನಮ್ಮ ನಾಡದ ಸಾಧಕರು ಮಾಮಲ್ಲ ಚಾತುರ್ಪದ ಸಾಧಕರು ಬೇತೆ ಬೇತೆ ಕ್ಷೇತ್ರದ ಎಂಚ ಸಾಧಕರುಲ್ಲರೋ ಅಂಚನೆ ಕಲಾಕ್ಷೇತ್ರಗಳು ಎತ್ತೋ ಸಾರ ಜನ ಕಲಾವಿದರೆ ಇನ್ನು ತುಳುನಾಡದ ಮೂಲೆ ಮೂಲೆಡುಲೆ ಅಕಲು ಅಕನ ಚಾತುರ್ಪಡು ಅಕನಕನ ಊರುಡು ಜನಕ್ಲೇನು ತೆಲಿಪವೇರು ಅಕ್ಲೆಗೆ ಖುಷಿ ಕೊರ್ಪೇರು ಮಕ್ಕಳು ಆ ಊರಿಗೂ ಮಾತ್ರ ಸೀಮಿತ ಆದ ಪರಬಲ್ಲಿ ಇಡೀ ವಿಶ್ವಗೆ ಅಕಲ್ನ ಪರಿಚಯ ಆವಡು ಪನ್ಪೆನಂಚಿನ ಪ್ರಯತ್ನ ನಮ್ಮ ಟಿವಿದ ಒಂದು ಕಾರ್ಯಕ್ರಮ. ನಿಕ್ಲೆಗೆ ಮಾತು ಗೊತ್ತಿದ್ದಲಗನೆ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಪನ್ಪೆನಂಚಿನ ಪೆರ್ಮೇನ ಗೆತ್ತವನಂಚಿನ ನಮ್ಮ ಟಿವಿ ಅರ್ಪಣೆ ಮಲ್ತೊಂದುಪ್ಪನಂಚಿನ ಹೊಸ ಕಾರ್ಯಕ್ರಮ ಒಂದುವೇ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆಬುಲಿ ಪಾಲೆ ಒತ್ತು ಸಹಕಾರ ಕೊಡ್ತಾರೆ ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷಸ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ಸ್ ಬಂದುಲೆ ಒಂಜಿ ಕ್ಷೇತ್ರಗೂ ಹೊಸ ಮರ್ಗಿಲಿನ ಕೊರ್ಪಿನಿ ಪನ್ಪಿನವು ಆತು ಸುಲಭತ್ ದಾಗಿ ಈ ಪಾತ್ರನ ಬಂದುಲೆ ಅಂದ ಪಂಡ ಒಂಜಿ ಕಾಲುಡು ಕಂಡ ನಾಟಕ ಕೊಡೋದು ಒಂಜಿ ಹಂತೊಡು ಬುಳೈನಂಚಿನ ತುಳು ನಾಟಕ ರಂಗಗು ತುಳು ರಂಗಭೂಮಿಗೆ ಐಕ್ ಬೋಡಿತಿನಂಚಿನ ಬದಲಾವಣೆಯನ್ನು ಅರ್ಥ ಮಲ್ತೊಂದು ಇಂಚಿನ ಮಾತ ಪ್ರಯತ್ನ ಐಕ್ ಬೋರ್ಡು ಪನ್ಪಿನೇನು ಆಲೋಚನೆ ಮಲ್ತದು ಸೃಜನಾತ್ಮಕತೆದ ಒಂಜಿ ಹೊಸ ಮರ್ಗಿಲಿನ ಪಾಡಿನಂಚಿನ ಸಾಧಕರು ಎನ್ನುಟುಗಿಲ್ಲೇರು ಮೆರ್ನ ಪ್ರಯತ್ನೋಡು ಒಂಜಿ ಹಂತೊಡು ಬುಳೆದಿನಂಚಿನ ತುಳು ರಂಗಭೂಮಿ ನನಾತಿ ಎತ್ತರಗೂ ಏರ ಸಾಧ್ಯ ಅಂಡು ಅರ್ನ ನಾಟಕದ ಪ್ರಯತ್ನೋಡು ಅಂಚನೆ ಎತ್ತೋ ವರ್ಷೊಡ್ದು ಉಂತುದು ಪೋದಿತ್ತಿನಂಚಿನ ಚಿತ್ರರಂಗ ತುಳು ಚಿತ್ರರಂಗ ಹೊಸತ್ತೊಂಜಿ ಹುರುಪುನಿಗೆ ತೊಂದರೆ ಸಾಧ್ಯ ಅಂಡ್ ಈ ಸಾಧಕರು ಬೇತೆ ಏರ್ಲತ್ತು ಕರ್ನಾಟಕ ನಾಟಕ ಅಕಾಡೆಮಿ ಪ್ರಶಸ್ತಿ ವಿಜೇತರಾದಪ್ಪನಂಚಿನ ನಮಕ್ ನಾಟಕದ ಮುಖಾಂತರ ನವರಸೊಲೆನು ಒಟ್ಟಿಗೆ ಸಂದೇಶವನ್ನು ಕೊರ್ದು ನಮ್ಮನ ಮಾತ ಮಸ್ತ್ ರಂಜನೆ ಮಲ್ತಿನಂಚಿನ ನಿರ್ದೇಶಕರು ನಟರು ಆದಪ್ಪನಂಚಿನ ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಸರ್ ನಮ್ಮಡಿಗಲೇರು ಅಣ್ಣ ಇರಿಗೆ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಸುಸ್ವಾಗತ. ಬಂದುಲೆ ನವರಸಲೆಡು ಬಾರಿ ಬಂಗದ ರಸ ಹೂವು ಪಂಡ ಹಾಸ್ಯ ರಸ ಅಂದು ಪನ್ಪೇರು ಹಾಸ್ಯ ಪನ್ಪಿನವು ಕುಸಾಲು ಪನ್ಪಿನವು ಐಕೊಂಜಿ ಏತು ಶಕ್ತಿ ಉಂಡು ಪಂಡ ಒಂಜಿ ಸೀಕಡು ಬುರ್ದಿತ್ತಿನಂಚಿನ ನರಮಾನಿಲ ಆಯ್ಗ ಖುಷಿ ಆಪಿನಂಚಿನ ಆಯ್ಗ ತೆಲಿಕೆ ಬರ್ಪಿನಂಚಿನ ದಾದಾಂಡಲ ವಿಷಯ ಗೊತ್ತಾಂಡ ಆಯನ ಸೀಕೆ ಮಾಯ ಆಪುಣಿಗೆ ಅಂಚಿನ ಅದ್ಭುತವಾಯಿನಿಚ್ಚಿನ ಶಕ್ತಿ ಉಪ್ಪುನು ಕುಸಾಲಗು ಆ ಹಾಸ್ಯ ರಸಕು ಐಟ್ಲ ತುಳುವೆರೆಗೂ ಕುಸಾಲು ಪಂಡ ಬಾರಿ ಮೋಕೆ ತುಳುವೇರ್ನ ಈ ಕುಸಾಲದ ಮೋಕೆಯನ್ನು ಅರ್ಥ ಮಲ್ತೊಂದು ಲಕ್ಷಾಂತರ ಪ್ರೇಕ್ಷಕರೇನು ಬಂಜಿ ನಿಲ್ಕೆ ತೆಲುಪಾದು ನಮ್ಮ ತುಳು ರಂಗಭೂಮಿಗೂ ಅಂಚನೆ ಚಿತ್ರರಂಗಗೂ ಹೊಸ ರೂಪದ ಪ್ರತಿಭೆಯನ್ನು ಕೊರ್ನಂಚಿನ ಪ್ರತಿಭಾನ್ವಿತರಾದನಪ್ಪನಂಚಿನ ಅಂಚನೆ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿನ ಗೆತ್ತಂದು ನಮ್ಮ ತುಳುನಾಡಿಗೆ ಪೆರ್ಮೆನಕ್ಕೆ ಅಂತ್ಯನಂಚಿನ ನಿರ್ದೇಶಕರು ನಟರು ಅಂಚನೆ ಅಭಿಮಾನಿಲನ ಮೋಕೆದ ತೆಲಿಕೆದ ಬಳ್ಳಿ ಶ್ರೀ ದೇವದಾಸ್ ಕಾಪಿಕಾಡ್ ಸರ್ ನಮ್ಮಟಿಗಲೇರು ಮಾಸ್ಟ್ರ ಇರಿಗೆ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಸುಸ್ವಾಗತ. ಇಲ್ಲು ಕಟ್ಟದು ತೂಡಿಗೆ ಮದುಮೆ ಮಲ್ತದು ತೂಡಿಗೆ ಪನ್ಪಿನೇನು ಹಿರಿಯಕ್ಕಲು ಪಂತೀರು ಮದುವೆ ಪನ್ಪಿನವು ಒಂಜಿ ಶುಭ ಕಾರ್ಯ ಆ ಶುಭ ಕಾರ್ಯ ಆವಡು ಪಂದಾಂಡ ಸಾರ ಸುಳ್ಳು ಪಂಡನಲ ತಪ್ಪಿಜಿ ಪನ್ಪಿನೇನು ಒಂದೇ ಹಿರಿಯರ್ಲ ಪಂತೀರು ಮದುವೆ ಪನ್ನಾಗ ನಮಗೆ ನೆನಪಾಪಿನ ದಾದ ಪಲ್ಲೆ ಗೌಜಿದ ಚಪ್ಪರ ಅಡೆಗಪೋದು ಆ ಮದಮಾಯಿ ಮದಮಾಲ್ ನಕ್ಲಿಗೆ ಆಶೀರ್ವಾದ ಕೊರ್ಪಿನವು ಅಂಚನೆ ಬಂಜಿ ನಿಲ್ಕೆ ಉಂಡುದು ನಮ್ಮ ಬರ್ಪ ಆಂಡ ಒಂಜಿ ಮದಮೆ ಅವು ಮುಗಿಯೋಡು ಪಂದಾಂಡ ಐತ ಪಿರೌಡು ಮದಮೆದ ಇಲ್ಲದಕ್ಲೆಗೆ ಉಪ್ಪುನಂಚಿನ ವಿಶೇಷವಾದ ಪೊಣ್ಣನ ಇಲ್ಲದಕ್ಲೆಗೆ ಉಪ್ಪುನಂಚಿನ ಜವಾಬ್ದಾರಿ ಬೇನೆ ಭಂಗ ಅವು ಅಕ್ಲೆಗೆ ಗೊತ್ತು. ಬಲೆ
ಇತ್ತೆ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿಪಾಲೆ ಈ ಒಂಜಿ ಪಂಥದ ಇತ್ತದ ಸುತ್ತುಡು ಈ ವೇದಿಕೆ ಬಿದ್ದದ ಬತ್ತದ ನಿಕ್ಲೇರ್ ರಂಜನ ಮಲ್ಪನಚನ ಕಲಾವಿದರನ್ನು ಎದುಕೊನಗ ಅಕಲು ಸ್ಪರ್ಶ ಕಲಾವಿದರು ಸುರತ್ಕಲ್. ಡಾಕ್ಟರ್ ರಾಜೇಂದ್ರ ಪ್ರಸಾದರು ಭಾರತದ ಪ್ರಥಮ ರಾಷ್ಟ್ರಪತಿಗಳು. ಅತ್ಯಂತ ಉನ್ನತ ಸ್ಥಾನಕ್ಕೇರಿದರು. ಸರಳ ಜೀವನ ನಡೆಸಿದರು. ಜನಕ ಮಹಾರಾಜನಂತೆ ಅವರದ್ದು ಖುಷಿ ಸದೃಶ ಜೀವನ. ಅವರ ಕೋಪವನ್ನು ಹತ್ತಿಕ್ಕಬಲ್ಲವರಾಗಿದ್ದರು. ಬಾಳಿನಲ್ಲಿ ಶಿಸ್ತು. ಎಲ್ಯಕ್ಕ ಪೊಪ್ಪಗ ನೀರು ಕಂತು ಕೊರುಡಿಗೆ ಕಂತು ಕೊರು. ಮಲ್ಲಕ್ಕ ಪೊಪ್ಪ ಬತ್ತೇರು ಪೊಪ್ಪಗ ನೀರು ಕಂತು ಕೊರುಡಿಗೆ. ನೀಲಮಕ್ಕ ಯಾನ್ ಆಲ್ಡ ನೀರು ಕಂಡ್ರೆ ಬನ್ನಿ ಕೀಪ ತೊಂಬರೊಂದಿಲ್ಲ ಅಲ್ಲೇದಾನೆ ಕೆಪಿಕೆ ನುಜಿಗೆ ಓದು ಮೊಬೈಲ್ ಪದಕೇನು ದಾದ ಕಚ್ಚಿ ಮಂದ ಮಗ ತರುಬುತಾಯಿ ಮಂದ ನಿಕಲುಂಡಾರ ಯಾಲ ಮಧ್ಯಾಹ್ನ ಒನಸ್ ಮಲ್ಪೆರ ಇಚ್ಚಿ ಜೋರ್ ಜೋರ್ ಬಡ ಒಂದು ಎಂಕ್ಲ ಅಡ್ನು ಬಲಸ್ ದಾದ ಮಗ ಪಪ್ಪ ಶಾಲೆಡ್ ಮೈಸೂರಿಗೆ ಟ್ರಿಪ್ ದೀತೇರು ಯಾಲ್ಲ ಪೋಡೆ ಮೈಸೂರ್ಗ ಅಂದು ಪಪ್ಪ ಯಾಪಗೆ ಬರ್ಪಿ ತಿಂಗೋಲು ಬರ್ಪಿ ತಿಂಗೋಲ ಪೋಲಿ ಪಪ್ಪ 500 ರೂಪಾಯಿ ಫೀಸ್. 500 ರೂಪಾಯ ಬರ್ಪಿ ತಿಂಗೋಲತ್ತೆ 2 ಗಂಟೆ ಅಡ್ಜಸ್ಟ್ಮೆಂಟ್ ಮಾಡ್ಬಾರ ಆಪಣ ತೂಪೆ ಆವ್ ಪಪ್ಪ. ಪಪ್ಪ ಪಪ್ಪ ನೇ ಪಪ್ಪ ಇರಕ್ ತಾನೆ ಕೆಪಿ ಬುಡದಿನ ಆತಲೆ ತಂದು ಲೇಕರ್ ದಿಂಚಿ ಯಾಕಡೆ ಯಾನ್ ಲೆತ್ತೆ ನಿಕ್ಕೆ ಅಂತ ಯಾನಿ ಇಯರ್ಫೋನ್ ಇದು ಓದದಿತಿನತ ಇರ್ನ ಕಳ್ಳು ಬುಡದಿನ ದಾದಪ್ಪ ಹೆಂಗ್ ಒಂದ್ಸಾರಿ ಐತೆ ಕೊರ್ಲೆ ಒಂಜಿ ಸರ್ ನಿನ್ನ ಕಾಲೇಜ್ ಫೀಸ್ ಕಟ್ಟದೆ ಮುರನೆ ಎಕ್ಸಾಮ್ ಫೀಸ್ ಪಂಡ ಇಲ್ಲ ಕಟ್ಟಿಯೆ ಮೊಬೈಲ್ ಬೋರ್ಡ್ ಪಂಡ ಈ ಪಂಡಿನೇ ಮೊಬೈಲ್ ತಿದ್ಕೊಡ್ತೆ ಕೊಡೋ ಈ ಕಾಸು ನಿಕ್ ಏ ಯಾನ್ ಕಾಲಿಗೆ ನೀರಡ ಒಂಜಿ ಸಾರ ಐಕಿ ಇತ್ತಿನ ಕೊಡ್ತೀನಿ ಪೂರ ಬಗಲೋಡಂದಿಜ್ಜಿ ಇಂದೇ ಪಪ್ಪ ಎಲ್ಲಂಜಿ ಎನ್ನ ಫ್ರೆಂಡ್ಸ್ ನ ಬರ್ಡೇ ಉಂಡು ಅಕುಲ್ ಮಾತಿರ್ಲ ಎನ್ನ ಬರ್ಡೇ ಗ್ರ್ಯಾಂಡ್ ಆಗಿ ಸೆಲೆಬ್ರೇಟ್ ಬಂದೇರು ಇರೇಗಂತೂ ಎನ್ನ ಬರ್ಡೇ ಮಲ್ಪುನ ಗತಿ ಇಜ್ಜಿ ಎಲ್ಲಂಜಿ ಅಕಲ ಬರ್ಡೇ ಅಟ್ಲೀಸ್ಟ್ ಅಕಲ ಬರ್ಡೇ ನಂಡಲ್ಲ ಗ್ರ್ಯಾಂಡ್ ಅದು ಸೆಲೆಬ್ರೇಟ್ ಮಾಡ್ಕೊಡು ಗಿಫ್ಟ್ ಕೊರೆಗಳಲ್ಲ ಒಂಜಿ ಸಾರ ಬೋರ್ಡು ಇತ್ತಳ ಕೊರ್ಲೆ ಇಚ್ಚಿಲ್ಲ ಇಚ್ಚಿ ಬಲ್ಲೆ ಪೊಕ್ಕಡೆ ಗಿರಿಗಿರಿ ಮಾಡ್ಕೊಡ್ಸಿ ನಿನ್ನಮ್ಮಿ ತಿಂಗಳಿಗೆ 9,000 ರೂಪಾಯಿ ಬೆನ್ಪಿನ್ ಮಗ ಆಯ್ತು ನಿನ್ನ ಕಾಲೇಜ್ ಫೀಸ್ ಆ ಬಾಲ್ಯದ ಶಾಲೆದ ಫೀಸ್ ಕಟ್ಟದು పొర్లు డ్రడ్ ముక్కునొందుల్ల ಸ್ವಂತ ಇಲ್ಲಿತ್ತಿನೇ ಟಾನ್ ಬಾಡಾಯ್ದೆ ಇಲ್ಲಿತ್ತುಂದ ನಂಗೆ ಕುಣಿಯರ್ಲ ಗತಿತ್ತದಂತ ಅದು ಕಾಲೇಜಿಗೆ ಹೋಗಿನ ಬಣ್ಣು ಜೋಕ್ಲೆಗೆ ನಮ್ಮನೆದ ಶೋಕಿದೆ ಈ ಪಾರ್ಟಿ ಈಗ వచ్చి ಮಾತ್ರ ನಂಗೆ ಬಂತಿನ ಅತ್ತು ಮಗ ಒಂಚೂರಾಡಲ ಪಪ್ಪನ ಕಷ್ಟ ಅರ್ಥ ಇರ್ಲ ಕಷ್ಟಪಟ್ಟು ಯಾಂತದ ಮನ್ಪಡು ಎಂಕ ಇರ್ದ ಲಾಭಂಡ ಎಂಕ ಬೋಡಿತ್ತೀನಿ ಕಾಸು ಇರ್ನ ಭಾಷಣತ್ ಈರ ನಮ್ಮೆ ರಾಯನೆಟೆ ಅನಿರಡಕ್ಕೆ ಏನೊಂದಲ್ಲ ಅವೇ ರೋಡ್ ಪಪ್ಪನ ಕಳ್ಳ ಪಪ್ಪ ಕಾಸ್ ಕೊರ್ಲೆ ಬಂದು ನಟ್ಟಲ ಬಿಡಂಕ ನೆಕ್ಕೆ ನಂದು ಎಂಕಲ್ ಅಪ್ಪ ಊರದ ಮಿತ್ತ ಸೇರ್ತೀನಿ ನಟ್ಟಲಗಲ ಜೋಕುಲಲ್ಲ ಏತೋ ಖುಷಿ ನಿಂತದ ಬೇರೆ ಎಂಕಲ್ಲ ಕರ್ಮ ಪೋತ್ ಇರ್ನ ಮಗಲ ಆದ್ಬಿಟ್ಟದತ್ತ ಅತ್ತಿ ಇರಗೆ ಎಂಕ್ಲಿಗೆ ಪುದರ್ ದಿಯರ್ ಯಾರು ಬಂತೀನಿ ಐಶ್ವರ್ಯಕ್ಕೆ ನಿದ್ದೆಗೆ ಮುಳು ಒಂಜಿ ಸರಗ್ಲ ಕತ್ತಿಜ್ಜಿ ಇರಗೆ ಬಂದ ದಾದ ಪ್ರಯೋಜನ ಒಂದು ಪುರ ಎಂಕಲ್ಲ ಹಣೆ ಬರ ಅನುಭವಿಸೋಡೆ ಕರ್ಮದ ವಾ ಕನತನ ನನಗೊರದು ಕೊರ್ಲ ಮೂಜು ಪೊರ್ತಲ ಗಟ್ಟಿ ಡೆವಲಪ್ಮೆಂಟ್ ಮಾಡು ತಿನ್ಪುನು ಉನ್ಪುನು ಜಪ್ಪುನು ಒಂದು ಮಾಡು ತಿಂಗಳ ಬಕ್ಕ ದಾಲಜ್ಜಿ ಮಧ್ಯಾಹ್ನ ಗ್ಯಾಸ್ ತಂಡೆ ಲೋಡ್ ಮಲ್ಪನಾಗ ಕೈ ಕೊಂಚೂರು ತಾಗದು ಬೋಂಡ್ರಿ ಯಾನುಂಪೆ ಉಂಪೆ ಇವನ್ ಪಾಡ
ಬಾಯಿಗೆ ನುಪ್ಪು ಕೊರ್ತು ಬಂಜಿ ಜಿಂಜ ಬಕ್ಕೊರ್ತಿ 4 ಪಾತೆರೊಡಿ ಬಂಜಿ ಜಿಂಜಾಯಲ್ಲ ಅಬ ಅಬ ಇಚ್ಚ ಪಪ್ಪ ಕೈ ಮಸ್ತ್ ಬೇನುಂಡೆ ಇಚ್ಚಿ ಮಕ್ಕ ಮುಲಂ ತಾಕಂಡ ಗುಣ ಹಾಕೊಂಡ್ ಮಕ್ಕ ಇರ್ ದಾದೆ ಪಪ್ಪ ಇರೆಗೊಂಚೂರು ಜಾಗ್ರತೆ ಮಲ್ಪೆರೆ ಪೂಜೆ ಬೇಜಾರ್ ಮಲ್ತೋ ನೋಡ್ಚಿ ಎಲ್ಯಕ್ಕನ ಬುದ್ಧಿರೆ ಗೊತ್ತುಂಡತೆ ಯಾನ್ ಟ್ರಿಪ್ಪಿಗೆ ಪೋಪುಜಿ ಪಪ್ಪ ಆ ಕಾಸು ನೀರು ಎಲ್ಯಕ್ಕಗೆ ಕೊರ್ಲೆ ಯಾನುಂಡತೆ ಮಲ್ಲೈ ಬೊಕ್ಕ ಎಡ್ಡೆ ಓದುದು ಎಡ್ಡೆ ಕಾಸು ಮಲ್ತು ಯಾನ್ ಮೈಸೂರಿಗೆ ಪೋಪೆ ಯಾನ್ ಮಾತ್ರ ಯಾನ್ ಈರು ಎಲ್ಯಕ್ಕ ಮಲ್ಲಕ್ಕ ಮಾತ ಒಟ್ಟಿಗೆ ಪೋಯಿ ಆವತ್ತೆ ಅಲೆ ಮಲ್ಲಕ್ಕ ಲೆಪ್ಪುಗೆ ಮಲ್ಲಕ್ಕ ಮಲ್ಲಕ್ಕ ಬೊಪ್ಪಲೆತ್ತೊಂದುಲ್ಲೆರ ದಾಲಜಿ ಮಕ್ಕ ಮಧ್ಯಾಹ್ನ ಬೊಂಬೈ ಹಿಡ್ದು ಸಂತೂನ ಫೋನ್ ಬೈದು ಬರ್ಪಿ ತಿಂಗುಲೆ ನಿಕ್ಕಲಾಗ್ಲ ಮದ್ಮೆನೆ ಗಂಟು ಮಾಡ್ಕೊಡೋದು ಬಂತಿ ಅಂದು ಮಕ್ಕ ಇಚ್ಚಿ ಮಕ್ಕ ಈ ಯಾವ ಮೂಲ ಬಂಗ ಬತ್ತಿನ ನನ್ನ ಅಂಡಲ್ಲ ನಿನ್ನ ಬದುಕು ಬಂಗಾರ ಅವಳು ಎಕ್ಕುಲ್ ಮಾತ ನಿನ್ನ ಒಟ್ಟಿಗೆ ಇಲ್ಲತ್ತ ವಾ ಚನ್ಮೋಡ್ ಮಲ್ದಿನ ಪುಣ್ಯನದ ಅನ್ನ ಸಂತೊಂಜಿ ಎಡ್ಡೆ ನಿರ್ಧಾರದ ತೊಂದೆ ಮಗ ಎಂಕ್ ನಿನ್ನೊಂಜಿ ಮದ್ಮೆ ಅಂಡ ಯಾವು ಅವೇ ಮಸ್ತ್ ಸಮಾಧಾನ ನಾ ಕಾಂಡೇಜ್ ಕೊಡಿ పోయారండు ಯಾ చెప్పువే ನಿಕುಲ ನಾನು ಟಿವಿ ತುದ್ಕುಲು ನಾತು ಬೇಗ చెప్పులే ತರಕಾರಿ ಮತ್ತು ಉಲಾಯಿ ದಿಬ್ಬೆ ಅಕ್ಕ ಮದುವೆ ಪನ್ನ ಆತ್ರ ಅಕ್ಕನ್ ಮೊನ್ನೆ ತೆಲಿಕೆ ತುಲಗೆ ಅಕ್ಕ ಯಾನ್ ಈ ವಿಷಯ ಎಲ್ಲಕ್ಕ ಬಂದ್ರೆ ಅಲ್ಲಿಗೆ ಮಸ್ತ್ ಖುಷಿ ಎಲ್ಲಕ್ಕ ಎಲ್ಲಕ್ಕ ದಾದಯ್ಯ ದಾದಯ್ಯ ಎಲ್ಲಿಗಲ್ಲ ಅರಬೈ ಅಲ್ಲ ದಾದಕ್ಕೆ ನಿಕ್ ವಿಷಯ ಗೊತ್ತುಂಡ ದಾದ ಮರೈತಿ ಬರ್ಪಿ ತಿಂಗಳು ಮಲ್ಲಕ್ಕನ ಮದ್ಮೆ ದಾದ ನಿನ್ನ ಮದುವೆನಾ ಏರ್ ಬನ್ನಿ ಪಪ್ಪ ಅತ್ತ ಮರೈತಿ ಇತ್ತ ಆಜಾಟ ಖಾಲಿ ಒಂಜಿ ಸಾರಕೇನಿ ಐಕೆ ಇಚ್ಛೆ ಪಂಡು ನನ್ನ ನಿನ್ನ ಮದುವೆಗೆ ಕಾಸೊಲ್ತು ಕಣಪುರಿಗೆ ನಟದ ಕಣಪೇರ ದಕ್ಕ ಈ ಪೊಕ್ಕಡೆ ಮದುವೆದ ಕನ ಕಟ್ಟೋಡ್ಸಿ ಆ ಜನ ಒಲ ನಿಕ್ಲೇನು ಮಂಗೆ ಮಲ್ತೀನಿ ಅಂದು ನಿಕ್ಕಲು ಮಂಗೆ ಆಪಿರ ತಂದೆ ಏನೆಲ್ಲ ಮಂಗೆ ಮನ್ ಬರೆ ಬರೋದಲ್ಲರು ಅತ್ತಿಯ ನಾಳೆ ಮಗರ ಜಿಂಡಲ ಮಲ್ಲ ಇಜ್ಜಿ ಮದುವೆ ಬನ್ನಕ ಕೋಟಿ ಕಾಡು ಉಂಟು ತಾತ ಒಂದು ಜಪ್ಪ್ಯಾ ಅಕ್ಕ ದಾದ ಅಂಡು ಈ ದಾದಕ್ಕ ಎಲ್ಲಕ್ಕನ ಬುದ್ಧಿ ನಿಕ್ ಗೊತ್ತುಜ್ಜ ಬಲ ಬಲ ಉಯ್ಯಲೆ ಉಲೈಪೋಯ್ ಬೆಲ ಅನಂದಣ್ಣ ಓ ದಾದೆ ಅನಂದಣ್ಣ ಇರ್ ಬೇಲೆ ವರ್ಗು ಜರಿ ಯಾನಿ ಬರ್ಪುಜಿನ್ ಪಂತೆ ಕೋಡೆನಿ ಕಾಲ್ ಮಾಡಿ ಪಂತೆ ದರಿಟ ಯಾನಂದ್ ಜನ ಬಿದೋಡ ಬೇತ ಜನ ಮಲ್ಬಿಡೋದು ರೋಷನ್ ಎನ್ನ ಮಗಲಿ ಬರ್ಪಿ ತಿಂಗಳು ಮದ್ಮೆ ನೀ ಗಂಟ ಬರ್ಪಿ ತಿಂಗಳ ಅತ್ತಿ ಅನ್ನ ಗಡಿ ಬಿಡು ಮದ್ಮೆ ದಿಂಡಿ ಕಾಸಿಗೆ ಬಂಗಾರ ಬರೋದ ಅಲ್ಬಾರ್ ಬಂಗಾರ ಮಾತಾಕಲ್ಲ ಅಪ್ಪೇನೇ ಅಂತ ಉಂಡು ಐಟೆ ಸುಧಾರ್ಪುನು ಕಾಸಲ್ಲ ಮದ್ಮೆಗಿಂದ ಗೆದ್ದಿದ್ದೀನ ಶಂಕರನ ಮಗಲ್ನ ಮದ್ಮೆದ ಪುರ್ತುಡು ಕೊಡ್ತೆ ಇರ್ನ ಮಗಲ್ನ ಮದ್ಮೆ ಅನ್ನ ಪಿರ ಕೊರ್ಪೆಂದ್ಲ ಬಂತಿ ಹಾಗೆ ಫೋನ್ ಮಲ್ಪಗಂದು ಅಡಂಜ್ ಬಾದರ್ಕಿ ಏನು ಉಂಗ ಸರಿ ನಾನು ಹೆಂಗೆ ಇರಲ್ಲ ಜನ ದಿಕ್ಕಿರೋದು ಹಲೋ ಶಂಕರೇನಾ ಅಂದಂದು ಯಾನ ಆನಂದೇ ಬಾತಿಯರ್ನು ಬರ್ಪಿ ತಿಂಗಳು ಮಗಲೇನ ಮದ್ಮೆ ನೀ ಗಂಟ ಆತ ಕಾಸ್ತು ಅಂತ ಅರ್ಜೆಂಟ್ ಇತ್ತದೆ ಕೊರ್ಪತ ಆವ್ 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 ರೋಷನ್
ಕಾಸು ಕೊರ್ಪೆ ಅಂತ ಬಂದೆ ಅಂದೆ ಅಂಜನ ಬರ್ಪಿ ತಿಂಗಳು ಒಂಜಿ ಗೌಜಿ ಗೌಜಿ ಬಿಟ್ರೆ ಬಲ್ಲಿ ಖಂಡಿತ ಒಲ್ಲೆ ಹೆಂಗ್ ಲೇಟ್ ನಾನು ಬರ್ಪೆ ಅವಂದೆ ಎಂಕ್ಲ ಪೇಟೆ ಮುಟ್ಟ ಬರ್ರೆ ಉಂಟು ಬರ್ಪಾರೆ ಬಲ್ಲಿ ಪವಿತ್ರ ಯಾನ್ ಪೇಟೆ ಬೋದು ಬರ್ಪೆ ಮಗ ಎಲ್ಲೆ ಮಟ್ಟದ ಹಾಲ್ ಬುಕ್ ಅವಡು ಹಾಲ್ ವ್ಯವಸ್ಥೆ ಮಾಡ್ಕೊಡ್ತಂಡೆ ಅದೇ ಗೊತ್ತು ನಿನ್ನ ಗುರ್ತ ಒಂಜಿ ಫ್ರೆಂಡ್ ಹಾಲ್ ಉಂಟು ನಾನು ಆಯ್ಡ ಪಾತ್ರ ವ್ಯವಸ್ಥೆ ಮಾಡ್ಕೊರ್ಬೇಕು ಇಲ್ದಾಲ ವದಿಮೇರ್ದು ರಡ್ಡು ದಿನ ದೊಂಬು You are trying to call is currently not reachable. Please try again later. The number you are trying to call is currently not reachable. Please try again later. ಆನಂದನ ರೋಷನ್ ಬಲ ಕುಲ್ಲು ಆನಂದನ ಶಂಕರಣ್ಣೆ ಕಾಶ್ಮೀರಿ ಕೊರಿಯರ ಇಚ್ಛೆಯ ಇತ್ತೆ ಫೋನ್ ಮಾಡ್ತೆ ನಾಟ್ ರೀಚೇಬಲ್ ಬಂದು ಬರೋದುಂಟು ಈ ಟೈಮ್ ಇಡ್ಲೆ ಇರು ಕಾಸು ದೇ ಕೋಟೆ ಮಾದ್ರೆಂಗೆ ಎಂದು ಪೊರ್ಲುಡು ಸುಧಾರ್ಥ ಕೊರಿಯ ನನ್ನ ಉಪ್ಪು ನೆಲ್ಲೆ ಮದ್ಮೆದಾಗ ಅವೇ ಇತ್ತ ಕ್ಯಾಟ್ರಸ್ತೆ ಕೋಟೆ ಫೋನ್ ಮಾಡಿ ಬಂತು ಅಡ್ವಾನ್ಸ್ ಇತ್ತನ ಕೊರಲಿ ಅಂತ ಆ ಕಾಸನ್ನ ಅಡ್ಜಸ್ಟ್ಮೆಂಟ್ ಮಾಡ್ಕೊಂಡು ಗೊತ್ತಾ ಒಂದಿಚ್ಚಿ ಕೈಟ್ ಕಾಸ್ತ ಅರೇಂಜ್ಮೆಂಟ್ ಆಗ್ತಿಚ್ಚಿ ಆನಂದನ ತಾಯಿ ಬಿಡ್ಚಿ ಅದೇ ಆನಂದನ ಎನ್ನ ಪಪ್ಪ ಹುಷಾರ್ದಂತಿನ ಪೊರ್ತುಡು ಈರೆಂಗ್ ಮಸ್ತ್ ಉಪಕಾರ ಆತಾರ ಈ ಪೊರ್ತುಡು ಯಾನ್ ಹೈಜಿಡೆಂಚ ಎನ್ನ ಖರ್ಚಿಗೆ ಅಂದಿತ್ತಿನ ಎಲ್ಲ ಪವಿತ್ರನ ಮದ್ಮೇಲೆ ಹೊಯ್ಕಂಡಲ್ಲ ಖರ್ಚಿಗೆ ಹಾಕೊಂಡು ಇಲ್ಲೇ ಅರ್ಜೆಂಟ್ ಒಂಜಿ ಕೊಡಿಗೆ ಬೋರೇಣು ಯಾನ್ ಬೋದು ಬರ್ಕ ಒಕ್ಕ ಎಲ್ಲೇ ಕಾಣೆ ಏನಿದೆ ಬೇಗ ತಿಕ್ವೆ ಈರ್ದಲ್ಲ ಗಡಿಬಿಡಿ ಮಲ್ಪೋಚ ಅವೇ ಮದ್ರಂಗಿ ಬಾರಿ ಶೋಕ ಆತನ ಮಗ ಹೇಳ್ದೀನಿ ನಿಧಿಯಾ ಎಂಕದ ಮದ್ರಂಗಿ ಈ ಮದ್ಮಲ್ದಿಂದ ದಾದಕ್ಕ ಪಪ್ಪಗ್ಯಾನ್ ಬೊಕ್ಕ ದೀಪೆ ದೀಪಕ್ಕ ನಮಗ ಮದ್ಮೇಲೆ ಚೆನ್ನಿದ್ರೆ ಗಜ್ಜರ ಬಲ್ಲಿ ಎಲ್ಲ ವಾಲ್ಡ್ ಮಸ್ತ್ ಪೊರ್ತು ಉಂತಾರ ಉಂಟದ ಪೊಚ್ಚುಪ್ಪುಲಿ ಬೇಗ ಕಾಂಡೆಲ್ಲ ಕೊಡು ಅವು ಬಕ್ಕೆ ದೀವನ್ ವೆನಿಕೆ ಚೆಪ್ಪುಲಿ ನೀವು ಕರೆ ಮಾಡುವ ಸಂಖ್ಯೆ ಸ್ವಿಚ್ ಆಫ್ ಆಗಿದೆ ದಯವಿಟ್ಟು ಸ್ವಲ್ಪ ಸಮಯದ ನಂತರ ಪ್ರಯತ್ನಿಸಿ. ಹಲೋ ಶಂಕರೇನ ಶಂಕರ್ ಪಾತ್ರ ಮತ್ತೆ ಸಂತರ ಬಾವೆ ಪಾತ್ರನು ಇಂದೇ ಅಣ್ಣ ಕ್ಯಾಟ್ರಿಂಗ್ ತಗಲಿಗೆ ಅಡ್ವಾನ್ಸ್ ಕೊರಡು ಬಂದಿತ್ತತೆ ಅಪ್ಪಲು ಹೆಂಗ ಕಾಲ್ ಮಲ್ತೊಂದುಲ್ಲೇರು ಎಲ್ಲ ಹಾಲಿಡ್ ಮಾತ ಪೇಮೆಂಟ್ ಅಪಗನೆ ಕ್ಲಿಯರ್ ಮಲ್ತು ಬಿಡೋಡು ಮುಖ ಎಲ್ಲ ಹಾಲಿಡ್ ಕಿರಿಕಿರಿ ಆಯ್ರ ಬಲ್ಲಿ ಶಂಕರ್ ಲಕ್ಷ್ಮಿ ಯಾಂತಾದ ಮಲ್ಪ ನಮ್ಮ ಪಾಪದಕ್ಕೂ ಅದಪ್ಪ ಅಡ್ರೆ ಜೋಕ್ಲಿನ ಮತ್ತೇನ ಪೊರ್ಲುಡು ಮಲ್ತು ಚಿಂದಾಂಡ ಎಲ್ಲ ಊರ್ದಕ್ಕಳು ನಂಗೆ ತಿಳಿಪುಜಿರ ಆನಿ ಶಂಕರನ ಮಗನ ಮದ್ವೆದ ಪೊರ್ತುಗ ಕಾಸಿಗೆ ಬಂದಿಲ್ಲ ಬಂದಾಗ ಪವಿತ್ರನ ಮದ್ವೆಗಿದ್ದು ಗೆದ್ದಿತ್ತಿನ ಕಾಸನ ಕೊರ್ಲಿ ನೀಯೇ ಬಂದಿರತ್ತ ಇനി ಅవి ఫోన్ తెప్పుచి తిక్కుడైన కాసుల తిక్కొందిచ్చి ఇలా ఎన్న కై పొడుతు పోతా ಎಲ್ಲ ಮದ್ಮದ ವಾಲ್ಡ್ ಮರ್ಯಾದೆಗೆ ತಂದು ಬದುಕಿರೆ ಏನಾದ ಪುಚ್ಚಿ ಲಕ್ಷ್ಮಿ ಏನಾರು ಸಾತಿಚ್ಚಿ ನನಗೇರು లేదు Somebody like you. ಪಪ್ಪಾ ಇರು ಮೂಲ್ಕುಲ್ದಾರೆ ಜೈದಾರೆ ಪಪ್ಪ ಬೇಲೆ ಮಸ್ತ್ ಸುಸ್ತಾತ್ ನನ್ ಪಾಪ ಇರ್ ಜೆಪ್ಪುಲೆ ಯಾನ್ ಮದ್ರಂಗಿ ದೀಪೆ
ಪಪ್ಪ ಗಾಡೆ ಮಂತ್ರಿಗೆ ಮಸ್ತ್ ಜನ ಬತ್ತಿತ್ತೇರತ್ತೆ ಮತ್ಮೇಗ್ಲ ಮಸ್ತ್ ಜನ ಬರ್ವೇರು ಅತ್ತೆ ಪಪ್ಪ ಅಕ್ಕೊಂಡತ್ತೆ ಕೋಡೆ ಮಸ್ತ್ ಖುಷಿಟಿತ್ತಲ್ ಅಲ್ಲ ಆತು ಖುಷಿಟಿತ್ತಿನ ಯಾನ್ ಕೋಡೆನೆ ತೂಯಿನಿ ಪಪ್ಪ ಈ ಪೊರ್ತುಡು ಅಮ್ಮಲ ನಮ್ಮೊಟ್ಟಿಗೆ ಇದ್ದು ದೊಡತ್ತೆ ಅವ್ರಿಗೂ ಮಸ್ತ್ ಖುಷಿ ಆತು ಇರ್ದಾದೆ ಪಪ್ಪ ಯಾ ನೀತು ಪಾತಿರೊಂದುಲ್ಲೆ ನನ್ನಲ್ಲೇರಿಗೆ ಎಚ್ಚರಿಗೆ ಆಪುಜಿ ಪಪ್ಪ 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 ಎಲ್ಯಕ್ಕ ಎಲ್ಯಕ್ಕ ದಾದಯ್ಯ ಪಪ್ಪ ಮನಿ ತೊಂದಿಚ್ಚೇರು ದಾದನ್ ಪಪ್ಪಕು ಗೊತ್ತು ಚಕ್ಕ ಯಾನ್ ಮದ್ರಂಗಿದಿ ಒಂದಿತ್ತೆ ಪಪ್ಪ ಪಪ್ಪ ಏ ಪಪ್ಪ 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 ದಾದಂಡಿ ಅಕ್ಕಲೆ ಪುಗೆ ಪಪ್ಪ ಮಲ್ಲಕ್ಕ ಮಲ್ಲಕ್ಕ ದಾದಂಡಿ ಪಪ್ಪ ಬಲ ಪಪ್ಪ ಮನಿ ತೊಂದಿಚ್ಚೇರು ಪಪ್ಪ ಮನಿ ತೊಂದಿಚ್ಚೇರಕ್ಕ ಏ ನೀ ಅಬ್ಬ ಲಕ್ಕಲೆ ಪಪ್ಪ ಅಕ್ಕನ ಮದ್ಮೆ ಪಪ್ಪ ಲಕ್ಕಲೆ ಪಪ್ಪ ಪಪ್ಪ ಪವಿತ್ರ ಪವಿತ್ರ ಪದ್ಮದ ಕೊಡ್ತು ನಮ್ಮ ಕಣ ಲಕ್ಷ್ಮಿ
ಲಕ್ಷ್ಮಿ ಎನ್ನ ಚೊಕ್ಕಲು ಸಾಧಿಡ್ಬೋರ ಬಲ್ಲಿ ಯಾನ್ ಬದುಕೊಡು ಏತ್ ಬಂಗಂಡಲ್ಲ ಮಲ್ಲೆಚ್ಚಿ ಎನ್ನ ಮಗಲ್ನ ಮದ್ಮೇನೆ ಯಾನ್ ಮಲ್ಪೆ ಲಕ್ಷ್ಮಿ ಯಾನ್ ಮಲ್ಪೆ ಪಪ್ಪ ದಾದಾಂಡ್ ತಾಲಚಿ ಮಗ ಯಾನ್ ಎಲ್ಯ ಬಾಲೆ ಎಂಕ್ ದಾಲ ಗೊತ್ತಾಪುಜಿ ಬಂದೀರಿ ಎನ್ನುದರದ್ದೆ ಎಂಕಿರ್ನ ಬಂಗ ಅರ್ಥ ಆಪುಂಡು ಪಪ್ಪ ಅಕ್ಕನ ಮದ್ಮೆಗ ಕಾಸರ ಜಾತಿ ಬಂದಿ ಎಂಕಲ ಗೊತ್ತುಂಡು ಮುಂದೇನ್ ಪತ್ತೊಲ್ಲೆ ಯಾನ್ ದಿನೋಲ ಶಾಲೆಗೆ ಪೋನಾಗ ಈರೆಂಗ್ ಕಾಸ್ ಕೊರೊಂದಿತ್ತರದ್ದೆ ಐಟು ಒರಿ ದಿನ ಕಾಸನ್ ಯಾನ್ ಅಂಚನೆ ದೀತೆ ಪಪ್ಪ ಒಂದು ಒಂತೆ ಅಂಡಲ್ ಅಕ್ಕನ ಮದ್ಮೆದ ಖರ್ಚಿಗೆ ಆಪುಂಡದೆ ಪಪ್ಪ ಆನಂದನ ರೋಷನ್ ಶಂಕರನಿ ಫೋನ್ ದೇತೀರಾ? ಶಂಕರನಿ ಫೋನ್ ಪೂಜೆ ದೇವರನ್ನ ಕೈ ಹುಡಿ ಏ ಆನಂದನ ದೇ ದೇವರನ್ನ ಕೈ ಬಿಡ್ತು ಜೇರ್ ದೇವರನ್ನ ಕೈ ಪತ್ತದಾಂಡ್ ಅಂದಾನಂದನ ಇರ್ನ ಇಲ್ಲದ ಕಷ್ಟನು ಪವಿತ್ರನ ಮದ್ಮೆದ ವಿಚಾರಣ ಪೂರ ಒಂಜಂಟ ಬಂದಿತ್ತೆ ಯಾನಿ ತರ್ನಡೆಗೆ ಪೋದು ಬತ್ತೀನಿ ಅಂಚ ಎಲ್ಲ ಪವಿತ್ರನ ಮದ್ಮೆದ ಖರ್ಚಿನ ಮಾತು ಆರೇ ತೂಪೇರಿಂದ ಬಂದಿರಿ ಅಂದ್ ಪಿದೇಟ್ ಬೈತಿರ್ಲೆ ತಾರ್ಪ ರೋಷನ್ ಅಹಮದಕ್ಕನೆ ದಾದಾನಂದ ಇದು ಮತ್ತು ಉಲ್ಲ ಬಂದು ಮರತ ಬಿಡಿ ಅನ್ನ ಕಡೆಗ್ಲ ದೇವರ ಲೆಕ್ಕ ಬರ್ತದೆ ಮರ್ಯಾದೆ ರಿಪಾಯ ಚೆ ದಾದಂದು ದೇವರು ಈ ದಾಲ ಮಂಡ್ಯ ಚಲ್ಪಚ್ಚಿ ಯಾನುಲ್ಲತ ನಮ್ಮ ಮಕ್ಳೇ ನಂಗೆ ಉಪಕಾರ ಅವದಿನ ಈ ಸಮಾನ ಚೂಡು ಅಂಚನೆ ಎಂಕಲೇರಿಯಾ ಚೆ ಯಾನ ಆಹಾರ ತೊಡು ಬಂದಿರ್ತಿ ದೇ ತೂಲೇನಂದನ್ನ ಜಾತಿ ಧರ್ಮ ಮತ ಬೊಕ್ಕ ಸುರುಕಾದು ನಮ್ಮ ನರಮನಿ ಒಂಜಿ ನರಮನಿ ಕುಡಂಜಿ ನರಮನಿನ ಬಂಗ ಗಾಯ್ಜಿನ್ನಾಂಡ ಅಂಚೆ ನರಮನಿ ಇತ್ತದಾದ ಪ್ರಯೋಜನ ಬನ್ನ ಅಂದತ ತುಲಾ ಈ ದಾಲ ಮಂಡ್ಯ ಚಲ್ಪಚ್ಚಿ ಇನ್ನ ಮಗಲ ಮದ್ಮೆದ ಮಾತ ವ್ಯವಸ್ಥೆಯಲ್ಲಿ ಯಾನ್ ತೂ ಅನ್ನೆ ಗೊತ್ತಾಣತ ಯಾನುಲ್ಲ ಈ ದಾಲ ಮಂಡ್ಯ ಚಲ್ಪಚ್ಚಿ ಅಹಮದಕ್ಕ ಹಿರಿಯನ್ನ ಪಾಲ್ದ ದೇವೇ ಇದರಟ ನಮ್ಮ ತೂಯಿನಿ ನಮ್ಮನೆ ಊರದ ನೈಜ ಘಟನೆ ಹಿಡಿದು ಸ್ಫೂರ್ತಿಯಾಯಿನ ಒಂಜಿ ಕಾಲ್ಪನಿಕ ಕತೆ ಮದಿಮೆದ ಖರ್ಚಿಗಾದು ಬಂಗ ಬರ್ಪಿನವು ಆನಂದನನ್ನ ಇಲ್ಲಡು ಮಾತ್ರ ಅತ್ತು ಪ್ರತಿಯೊರಿ ಪಾಪದಾಯನ ಇಲ್ಲಡು ನಡಪುನ ಸಂಗತಿ ಎಡ್ಡ ಕಾರ್ಯಗೂ ಜಾತಿ ಮತ ಧರ್ಮ ಔಲ ತಡೆಯ ಒಂದನೆ ಮನುಷ್ಯತ್ವ ಕೈಪತ್ಪುನು ಪನ್ಪುನು ರಾಷ್ಟ್ರೀಯ ಭಾವ್ಯಕತೆಗೆ ಸೌಹಾರ್ದತೆದ ಸಾಕ್ಷಿ ನಮ್ಮ ಈ ತುಳುನಾಡು ಉಲ್ಲವರು ಶಿವಾಲಯ ಮಾಡುವವರು ನಾನೇನು ಮಾಡಲಿ ಬಡವನಯ್ಯ ಪನ್ಪಿನ ಪಾತ್ರದ ಲೆಕ್ಕ ಇತ್ತಿನ ಕಲ್ನ ಆಡಮರದ ಮದುವೆ ಪಾಪದ ಕಲ್ನ ದುಃಖಗೂ ಕಾರಣ ಆಯರಬಲ್ಲಿ ಅನಗತ್ಯ ಖರ್ಚಿನ ಮಲ್ಪಂದನೆ ಪಾಪದ ಕಲೆಗೆ ಸಹಾಯ ಮಲ್ತದು ಅವೇತೋ ಕುಟುಂಬ ಖುಷಿಟು ಉಪ್ಪೇರು ಪನ್ಪುನ ವಿಚಾರನು ನಿಕಲ್ನ ದುಂಬು ದೀಪಿನ ಪ್ರಯತ್ನ ಒಂದು ನಾಟಕ.